ಗೊತ್ತಾಂಡ ಅವೇ ಬಂಡ 25 ವರ್ಷ ಆಂಡಿಗೆ ಇರ್ನ ಡ್ರೈವಿಂಗ್ ಒಂಜಿ ರಿಕ್ಷಾ ಡ್ರೈವರ್ನ ಒಂಜಿ ಮಸ್ತ್ ಸಮಸ್ಯೆ ಬರಲ್ಲ. ಮಾತಾಡ್ಲ ಏರ್ಕೇನು ಏರಿ ಏನು ಮಾತಾಡ. ಒಂಜಿ ಸಂದರ್ಶನ ಮಲ್ಪುಗ ಪಣದ್ ಬತ್ತೀನಿ ಮೂಲೆ ಉಂತು ಪಾತೆರ್ಗನ ಪಂಡ ಅಂಚತ್ ಸ್ಟೂಡಿಯೋ ಪಂಡ ಅವ್ಲು ಪೂರ ಎಡ್ಡೆ ಲೈಟ್ಸ್ ಪೂರ ಎಡ್ಡೆ ಉಂಡು. ಸ್ಟುಡಿಯೋ ಪತ್ರ ಎಂಕ್ಲೆ ಪುಡ್ಸೊತ್ತಿಜ್ ಮಾರೆ ಹೇಗೆ ಎಂಕ್ ಬಾಡಿಗೆ ಉಂಡು ಈ ರೀತಿ ಬತ್ತಿನೇ ಕೊಂಚ ಮಾತಾಡ್ಲಿ ಇತ್ತಿನ ಮಾತಾಡ್ಕ. ಬಾಡಿಗೆ ಇಂಚಿನ ಪೂರ ಎಕಡೆ ಇಂಚಿ ಇಂಚಿನ ಉಂತಂದೇರ್ ಮುಲ್ಪ. ಬಾಡಿಗೆ ಎಂಕ್ಲೆ ಇತ್ತ ಫೋನ್ ಬಾಡಿಗೆ ಬರ್ಪುನಿ. ಈ ಕೊರೋನಾದ ಬೊಕ್ಕ ಇಂಚ ಬಿಸ್ನೆಸ್ ಓಕೆನಾ ನಿಕಲ್ನ? ಒಂಚೂರು ಡಲ್ ಇತ್ತು ಸೆಟ್ ಆಪ್ ನೈಕ್ ವರಾಣೆ ಜೋಬುಡ್ನ ಪೂರ ತಿಕ್ಕುಡ. ಅಂಚತ್ ಒಂಜಿ 2 ತಿಂಗಳು ಇಂಜ ಮಲ್ತಾರೆ ನಿಕಲ್? 2 ತಿಂಗಳು ಅಂತ ರೆಸ್ಟ್ ಮಲ್ತ ಎಂಕಲ್ಲ ಈತನೇಟ ಪುಡ್ತಿ ಜೋಕುಲ್ನೊಟ್ಟಿಗೆ ಮತ್ತೆ ಇಜ್ಜಾಣದೆ ಅಂತ ಟೈಮ್ ಫ್ರೀ ಆದ ಅಕ್ಲನೊಟ್ಟಿಗೆ ಇತ್ತ. ಇತ್ನೆಟ್ಟ. ಅಕ್ಲನೊಟ್ಟಿಗೆ ಅಂತ ಜಾಲಿ ತಿತ್ತ ಖುಷಿ ತಿತ್ತ ಅಂತ ಬಂಗ ತಿಂದ್ರೆ ಬರ್ತಾರೆ ಅಣ್ಣ ಇತ್ತ ತೊಂದರೆ ಮ್ಯಾನೇಜ್ ಆಪುಂಡಿ ಒಕ್ಕಡೆ. ಎರಡಲ್ಲ ನಿಕ್ಲೆಗ್ ಕಿಟ್ಟು ಕಿಟ್ಟು ಪೂರ ಕೊಡ್ತೇದ? ಕೆಲವು ಕೊಡ್ತೀರಿ ಕೆಲವು ಕೊಡ್ತೀನಿ ಅಕ್ಲ ಫೋಟೋ ತೆಪ್ಪರೆ ಮಾತ್ರ ಇಂಚ ಉಂಟು ಹ್ಞೂ ಹಂಗೆ ಕೊಡ್ತೀನಿ ಪತ್ತಿಗೆ ಲಾರಿ. ತಲ ಕೊಣೋತೆದಲ್ಲ ಏಲ್ ಸಿ. ಅವೇ ಪಂಡ ನಿಕಲ್ನ ಸಮಸ್ಯೆ ಮಸ್ತ್ ಎಂಗಲಿಗೆ ಬೈದಿಂಡು. ಅದೇ. ಮಸ್ತ್ ಜನ ಫೋನ್ ಮಲ್ತದ ಪಂಡೇರು ಈಗ ನೀರಿನ ಒಂಜಿ ಪ್ರೈವೇಟ್ ಚಾಲೆಂಜ್ ಕಾರ್ಯಕ್ರಮ ಉಂಡತ ಐಟ್ ರಿಕ್ಷಾ ಡ್ರೈವರ್ನ ದಯ ಒಂಜಿ ಪಾತ್ರ ಮಲ್ಪರೆ ಬಲ್ಲಿ. ಮತ್ತೆ ಅಡ್ಡ. ಅಕುಲು ಬಾರಿ ಕೆಲವು ಸರ್ತಿ ಕಷ್ಟ ಉಪ್ಪೇರು. ಬಾರಿ ಪಗ್ಲು ಅಂತಿ ನಮ್ಮ ಪನ್ನೋಡು ನಮ್ಮ ಪನ್ನೋಡು ಹೆಡ್ಡ ನಲವೈದಿನಿ. ಅಪ್ಪುರಾಜರೇ ನಮಸ್ಕಾರ. ನಮಸ್ಕಾರ. ಓಕೆ ಅಪ್ಪುರಾಜರೇ, ಇತ್ತೆ ಈರ್ ಒಟ್ಟುಕು ಏತು ವರ್ಷ ಪಂಡ 25 ವರ್ಷ ಆಂಡ್ ಈ ರಿಕ್ಷಾ ಆಕ್ಚುಲಿ ಕಲ್ದಿನಿ ಏತು ವರ್ಷ ಉಪ್ಪುನಗ? ರಿಕ್ಷಾ ಸಾಧಾರಣ ಎಲ್ಲಿ ಎಪ್ಪುನಗನೆ ಕಲ್ತವರೆ ರಿಕ್ಷಾ ದೆಕ್ಕರೆ ದೀದಿತ್ತೇರು ಅಪ್ಪಗ ಏನು ಪೊಕ್ಕಡೆ ಒಂಜಿ ರೌಂಡ್ ಗುಣಪು ಅಂಚ ಕಲ್ತೀನಿ ಬಕ್ಕ ನಮ್ಮ ಕಲ್ಪರೆ ಡ್ರೈವಿಂಗ್ ಸ್ಕೂಲ್ ಓದ್ ಕಲ್ತೀನಿ ಅತ್ ಬೊಕ ಬೇತಕ್ಲೇನು ತೂದು ಇತ್ತೆ ತೂತಾರೆ ಇರಿ ಇತ್ತೆ ಜೋಕ್ಲು ಮತ್ತೆ ಗಾಡಿ ಗುಣಪಿರತ್ತ ತುಕಾಕ್ಲೆ ಗೊತ್ತುಂಡ ವಾ ಲೆಫ್ಟ್ ಸೈಡ್ ಹೋವು ರೈಟ್ ಸೈಡ್ ಹೋವು ಒಟ್ಟು ಪೋಪುನೆ ಬೋರಿದ ಲೆಕ್ಕ ಎಂಕಲ್ ಅಂಚ ಎಂಕಲ್ ಕಲ್ತೀನಿ వంಡ ಬೇತಕ್ಲೆ ಮಲ್ಪುನೆ ತೂತು ಕಲ್ತೀನಿ. ಪಂಡ ಇಲ್ಲ ಲೈಸೆನ್ಸ್ ಉಂಡು? ಲೈಸೆನ್ಸ್ ಮಲ್ದೆ ಆಯ್ತು ಬೊಕ್ಕ ಲೈಸೆನ್ಸ್ ಮಲ್ದೆ. ಕಂಪ್ಲೇಂಟ್ ಬಂಡ ಇವ್ರು ಪಾಪದ ಪೂರ ಡಬಲ್ ಚಾರ್ಜ್ ಮಲ್ಪವರಿಗೆ ಒಂಜಾರು ಚಾರ್ಜ್ ಮಲ್ಪವರಿಗೆ. ಅಂಚ ಮರಿ ಕೊಂತಲೆ ಮೈ ಲಾಗಿದ ಲೇ ಇರ ಅವು ಮತ್ತೆ ಕ್ವಶನ್ ಮುಲ್ಪ ಪಾರ್ತೀರಿ ಪನ್ಪಣಗಲ್ಲ ಮೇರೆ ಇರ್ನ ಹಿಂಗೆ ಪುದಾರು ವಾಲ್ಟರ್ ರೇ ವಿಷಯ ಇಂಜಿನ ಒಂದು ಕೇಂದ್ರ ಡಬಲ್ ಹತ್ತು 1.5 ಒಂದು ಪನ್ನೊಂತ ಕೆಲವು ತಿಕ್ಕಡೆ ಎಂಜಿನ ಗೊತ್ತುಂಡಿ ಒಂಜಿ ರಡ್ಡು ಮೂಜಿ ಕಿಲೋಮೀಟ್ರ್ ಪೋಡು ಆಯ್ ಮೂಜಿ ಕಿಲೋಮೀಟ್ರ್ ಮಾತ್ರ ಕಾಸು ಕೊಡು ಪಿರ ಬರ್ಪುಣೆ ತೇರು ಕೊರ್ರೆ ಪಿರ ರಾತ್ರಿ ಬಾಡಿಗೆ ತಿಕ್ಕೊಂಡ ಐಕ 1.5 ಪನ್ಪುಣಿ 1.5 ಕೆಲವು ಸಲ ಡಬಲ್ ಅಂತ ಪನ್ಪೇರು ಕೆಲವು ಎಡ್ಡಂದಿನ ಕೊರದು ಹೋಪುನಕ್ಲು ಒಳ್ಳೇರು ಕೆಲವೇರು ಚೊರೆ ಮಾರ್ರೆ ಕೆಲವು ಓಣಿ ತೋಟ ಪೊಗ್ಗೇರ್ನ ಜನ ಅಜ್ಜಿ ಆಯ್ ಬುಲ್ಲೆ ಉಂಟ ಕಾತದೆ ಆಯನ ಪುನಃ ಆಯನ ಇಲ್ಲೂ ಒಂದು ಏರಿಯಾ ಗೊತ್ತು ಅಂಚಿನ ಮತ್ತೊಂದು ಹೈಕೋರ್ಟದು ಜನಕುಲು ಪಂತೇರಿಂದ ಒಟ್ಟು ಕೇಂದ್ರ ಬರಚಿ ಇರು ಮುಕುಲು ಬೇ ಭಯಂಕರ ಬೆಚ್ಚದೆ ಪ್ರಾಯಾತನತೆ ಭಯಂಕರ ಲಾಗಿ. ಓಕೆ ಓಕೆ ಒಂಚೂರು ಒಂಚೂರು. ಏ ಆಯಮುರನೇ ಒಗರಿ ಹಾಕದೆ ಜೈದಿನ ಆಯ್. ವಾಹ್ ಜೈದಿನ ಹಾಕ್ತೀನಿ ಒಂದೇ. ಬಕ್ಕ ಆಯ್. ನಾನೊಂದು ಏಡುದ ಗಡ್ಡದ ಆ, ಹೌದು. ಕುಶಾಲ್ ಕುಶಾಲ್. ಒಂಚೂರು ದೂರ ಉಂಟಲ್ಲಿ ಚೂರು ದೂರ ಉಂಟಲ್ಲಿ ಎಂಕ್ ಬಂಡ. ಪಿರಂತು, ಏ. ಒಂಚೂರು ಕಂಜೆಷನ್ ಆಪುಂಡು ಮಲ್ಪ. ಕುಕ್ಕಜ ಬರಿಕಂತು. ಒಂಚೂರು ಕಂಜೆಷನ್ ಆಪುಂಡು. ಕಂಜೆಷನ್ ತಾಯ ಬಾಜು ಕಂಜೂಸು ಅವು ನೆನಪುದಿಲ್ಲ. ಆನು ಬೇ ಮರ್ಯಾದೆ ಆಣ ಬಿಡು ಬಿಡು. ಮೇರೆ ಒಂಚೂರು ಪಿರ ಬಾರೆ ಬಲ್ಲಿ ಪೋಡ್ಗೆ. ಆರು ಪಿರ ತಾರು ಹೊರಗದೆ ಉಂಟು ಇಜ್ಜಿನ ಬೂರ್ವೆ I ಪಿರು ಉಂಟು ಟೆನ್ಷನ್.